ಯಾನ್ ಪತ್ರಕಥೆಯನ್ನು ತುಂಬುಕೊಂಡು ಒಂದಲ್ಲ ಈ ಪೊರ್ತರು ಡಾಕ್ಟರ್ ಶಿವಕುಮಾರ್ ಅಂಚನೆ ಸೂರಜ್ ಬಳ್ಳಾಲ್ ಬಾಗನ ಒಟ್ಟಿಗೆ ಯಾನ್ ಪಾತ್ರಕಥೆಯನ್ನು ಸುರು ಮನ್ಪುನಾಗ ಯಾನ್ ಸುರುಕಾದ್ ನಮ್ಮತ್ತೆ ಯಾನೆಲ್ಲ ಪಂಡೆ ಒಂಜಿ ವಿಚಾರ ಕೋಟಿ ಚೆನ್ನಯ್ಯನ ಬಗ್ಗೆ ಒಂಜಿ ಭಾರಿ ಮಲ್ಲವಾಯನ ಒಂಜಿ ನಮ್ಮೊಟ್ಟಿಗೆ ತುಳುನಾಡು ಒಂಜಿ ಜನಪ್ರಿಯತೆ ಎಲ್ಲ ಉಂಡು ನಂಬಿಕೆ ಎಲ್ಲ ಉಂಡು ಗರುಡಿಲೇನು ನಮ್ಮ ತೂಪ ಆಂಡ ಶಿವಕುಮಾರ್ ಒಬ್ಬ ಅವ್ರಿ ಅಧ್ಯಯನ ಮನ್ಪನ ವ್ಯಕ್ತಿ ಆದ ಎರಡು ಯಾನ್ ಕೇನ್ನಿ ಈ ಮುಗೇರ್ಲನ ಅತ್ತಂಡ ಕಂಬೇರ್ಲನ ಬಗ್ಗೆ ಈತ್ ಮಲ್ಲ ಮಟ್ಟಡು ನಮಕ್ ಒಲ್ಪಲ ಜನಪ್ರಿಯತೆ ಅತ್ತಂಡ ಜನಮಾನಸದ ನಡುಟ್ಟು ಒಂಜಿ ವಿಚಾರ ಅಥವಾ ಪೊಲಬೊಂದು ಮನ್ಪ ಪುಟ್ಟರೆ ಸಾಧ್ಯ ಆಯ್ಜಿ ಎಂದು ಪಂಡ ದಾಯಿಗೆ ದಾನೆ ಅಂತ ಬಹುಶಃ ಒಂದೇನು ನಮ್ಮ ತುಳುನಾಡದ ಒಂಜಿ ಸಾಮಾಜಿಕ ವ್ಯವಸ್ಥೆ ರಾಜಕೀಯ ವ್ಯವಸ್ಥೆಯನ್ನು ಪೂರ ಇಂದೆತ್ತ ಪಿರವುಡು ನಮ್ಮ ಆಲೋಚನೆ ಮಲ್ಪಡಾಪುಂಡು ಕೋಟಿ ಚೆನ್ನೈಯರು ಆದುಪ್ಪಡು ಅತ್ತಂಡ ಮುಗೇರ್ಲು ಆದುಪ್ಪಡು ಕಂಬೇರ್ಲು ಪಂಡ ಕಾನದ ಕಟ್ಟದರ ಆದುಪ್ಪಡು ಅತನ ಕಾಂತಪಾರೆ ಬೂತಬಾರೆ ಮುಕ್ಲು ಪೂರೆರ್ಲ ಆದುಪ್ಪಡು ಮುಕ್ಲು ಪೂರ ತುಳುನಾಡದ ಮಧ್ಯಕಾಲೀನ ರಾಜಕೀಯ ಕಾಲಘಟ್ಟನು ಮುಕ್ಲು ಬತ್ತನಕ್ಲು ಅಂಚ ಅದು ಆ ಕಾಲಘಟ್ಟದ ತುರ್ತುಲು ಎಂಚಿನ ಒಪ್ಪುಂಡು ಆ ಕಾಲಘಟ್ಟದ ಆಶೋತ್ತರಲು ದಾದಪ್ಪುಂಡು ಆಯ್ತಾ ಅವು ಪೂರ ಹಿನ್ನೆಲೆಯಾದ ತುಳುನಾಡದ ಅಮರಬೀರರು ಇಂಚಿತ್ತಿನ ಆರಾಧನಾ ನೆಲೆಕ್ಕೆ ಬರ್ರೆ ಕಾರಣ ಅಂಡ್ ಇದು ಬೊಕ್ಕ ಆರಾಧನಾ ನೆಲೆಕ್ಕೆ ಬತ್ತಿ ಬೊಕ್ಕ ಇರ್ಪನ್ಲೆಕ್ಕನೆ ನಮ್ಮ ಬೈದೇರ್ಲು ಅತನ ಕೋಟಿ ಚೆನ್ನೈಯರು ಭಾರಿ ಮುಂಚೂಣಿಡು ಆರಾಧನೆದ ಈ ರಂಗನ್ ಅಕ್ಲು ಒಂಜಿ ಬಗೆಟ್ ಇರ್ಪನ್ಲೆಕ್ಕನ ಅವಳಿ ವೀರರು ಪಂಡನ ಕೋಟಿ ಚೆನ್ನೈಯರು ಪನ್ಪು ನಡೆ ಮುಟ್ಟ ಇಂಚಿತ್ತಿನ ಪ್ರಚಾರಗೂ ಬರ್ರೆ ಬಹಳ ಮುಖ್ಯ ಕಾರಣ ಅಕ್ಲು ನೇರವಾದ ಒಂಜಿ ತುಳುನಾಡದ ಆಡಳಿತಾತ್ಮಕ ವ್ಯವಸ್ಥೆದ ಒಟ್ಟಿಗೆನೆ ಪುಟ್ಟದು ಬುಲೈನ್ ಅಕ್ಲು ಅವೇನು ಐದು ಬೊಕ್ಕಲೈನ್ ಮುಂದುವರಿಸದು ಬತ್ತಂದು ಅಕ್ಲೇನು ಆರಾಧನೆ ಮಲ್ಪುನ ಸಂದರ್ಭ ಆದುಪ್ಪಡು ಅತನ ಆರಾಧನೆ ಕರಿಪುನಲ್ಪ ಆದುಪ್ಪಡು ಅತನ ಗರೋಡಿಲು ಪೂರ ಆದುಪ್ಪಡು ಒಂದು ಪೂರ ಗರೋಡಿಂದು ಪಂಡನೆ ಒಂಜಿ ಯುದ್ಧ ಪಟ್ಟುನು ಕಲ್ಪುನ ಒಂಜಿ ಗರಡಿ ಅಂಗ ಸಾಧನೆದ ಗರಡಿ ಇಂಚಿತ್ತಿನ ಪೂರ ಒಂದು ಪೂರ ನೇರವಾದ ನಮ್ಮ ಆಡಳಿತಾತ್ಮಕ ರಾಜಕೀಯ ವ್ಯವಸ್ಥೆದ ಒಟ್ಟಿಗೆ ಇತ್ತಿನ ಹಿಡ್ದವರೆ ಅಂಚಿತ್ತಿನ ಒಂಜಿ ಪ್ರಚಾರ ಬರ್ರೆ ಅಂಡ ಆಯ್ತು ಒಟ್ಟಿಗೆ ಬಹುಶಃ ನಮ್ಮ ಗಮನಿಸಬಹುದು ತುಳುನಾಡು ಬಾರಿ ಮಲ್ಲ ಒಂಜಿ ಕ್ರಾಂತಿ ಅಂಡ್ ಒಂಜಿ ಆರಾಧನೆದ ನೆಲೆಟ್ಟು ನಮಕ್ ಕೇರಳದ ಬತ್ತಿನ ನಾರಾಯಣ ಗುರುಗಳು ನಾರಾಯಣ ಗುರುಗಳು ಅಕ್ಲೆ ಆರೆ ನೆನಪು ಮಲ್ಪಡು ನಮ್ಮ ಈ ಪೊರ್ತುಡು ಆರು ಇಂಚಿತ್ತಿನ ತುಳುನಾಡದ ಬಹುಶಃ ಒಂಜಿ ಶೂದ್ರ ವರ್ಗಲು ಪೂರ ಉಲ್ಲನ ಐಕೊಂಜಿ ಇಂಚಿತ್ತಿನ ಆರಾಧನೆದ ಅತನ ದೈವಿ ನೆಲೆತ್ತ ಒಂಜಿ ಕಾನ್ಸೆಪ್ಟ್ ನಾರ್ಕನತ್ ಕೊರಿಯರು ಅವು ಭಾರಿ ಮುಖ್ಯವಾದ ಆಯ್ತ ಪೂರ್ಣ ಪ್ರಭಾವನು ಬಳಸೊನ್ನೆ ಬಿಲ್ಲವ ಸಮುದಾಯ ಈ ಕಾರಣಗಾದ ತುಳುನಾಡದ ಸಾಮಾಜಿಕ ವ್ಯವಸ್ಥೆ ಭಾರಿ ಮುಂಚೂಣಿಗೆ ಪೋಂಡು ಆ ಮುಂಚೂಣಿಗೆ ಆ ಸಮುದಾಯ ಪೋಯಿನತ್ ಅಕ್ಲೆನ ಅವಳಿ ವೀರರು ಏರುಲ್ಲೇರು ಅಕ್ಲೆ ಸಾಂಸ್ಕೃತಿಕ ಕೋಟಿ ಚೆನ್ನೈರು ಅಕ್ಲೆಲ್ಲ ದೆತೊಂಬತ್ತೇರು ಆಯ್ತಾ ಒಟ್ಟಿಗೆ ಆಧುನಿಕತೆದ ಪ್ರವೇಶ ಆಯಿ ಕೂಡ್ಲೆ ನಡತಿನ ಸಿನಿಮಾ ಆವಡ್ ಯಕ್ಷಗಾನ ಆವಡ್ ನಾಟಕ ಆವಡ್ ಇಂಚಿತ್ತಿನ ಪೂರೆಟ್ಲ ಕೋಟಿ ಚೆನ್ನೈಯನ ಪೂರ ಕನತ ಆ ಮೂಲಕ ಪ್ರಚಾರ ಸಾಧ್ಯ